Hi friends, ಎಂಚೊಲ್ಲೆರ್ ಮತ? ಇನಿ ನಮ ಪೂರ ತರಕಾರಿಲೆನ್ ಪಾಡ್ದ್ ಒಂಜಿ ಲಾಯ್ಕದ ದೋಸೆ ಮಲ್ಪುಗ. ಮಸ್ತ್ ರುಚಿ ಆಪುಂಡು, ಬೇಗಲ ಆಪುಂಡು, ಅಂಚನೆ ಆರೋಗ್ಯಗ್ಲ ಉಂದು ಬಾರಿ ಎಡ್ಡೆ. ಬಲೆ ಎಂಚ ಮಲ್ಪುನಂದು ತೂಕ. ಮುಲಿಯಾನು ಒಂಜಿ ಕಪ್ ದಾತ್ ಬೋಲಂತರಿ ದೆತೊಂದೆ. ಅವೆನ್ ರಾತ್ರೆಡ್ ನೆನೆವರೆ ಪಾಡ್ದೆ. ಇತ್ತೆ ಕಾಣೆ ಯಾನ್ ಉಂದು ದೋಸೆ ಮಲ್ತೊಂದುಲ್ಲೆ. ಕಮ್ಮಿಡ್ದ್ ಕಮ್ಮಿ 4 ಗಂಟೆ ಆಂಡಲ ಬೊದುಲೊಡು ಉಂದಾರಿ. ಉಂದೆನ್ ಇತ್ತೆ ಫಸ್ಟ್ಗೆ ಮಿಕ್ಸಿ ಜಾರ್ಗ್ ಪಾಡ್ಗ. ನೆಕ್ಕಿತ್ತೆ ಯಾನ್ ರಡ್ಡ್ ಮಲ್ಲ ಚಮಚೊಡು ಕೊಜಪು ಪಾಡೊಂದುಲ್ಲೆ. ಬೊಕ್ಕ ಒಂಜಿ ಚಮಚ ಉಪ್ಪು. ನೀರು ಜಾಸ್ತಿ ಪಾಡ್ರೆ ಬಲ್ಲಿ, ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರು ಪಾಂಡೆ ಯಾವು. ಉಂದೆನಿತ್ತೆ ಲಾಯ್ಕಡ್ ಕಡೆದು ದಪ್ಪ ಬಂದ ಮಲ್ಪೊಡು. ತುಲೆ ಇಂಚ ನೀರು ಪಾಡ್ರೆ ಬಲ್ಲಿತ್ತೆ ನೆಕ್, ದಾಯೆ ಪಂಡ ತರಕಾರಿ ಪಾಡಿ ಬೊಕ್ಕ ಅವು ನೀರು ಆಪುಂಡು ಒಂತೆ. ಇತ್ತೆ ಯಾನ್ ಒಂಜಿ ಬಟಾಟೆ ದೆತ್ತೊಂದೆ ಬೇಯ್ಪದನ. ಉಂದೆನ್ ಇತ್ತೆ ಅಲೆಂಚ ಗ್ರೇಟ್ ಮಲ್ತದು ಪಾಡೊಡು. ಬೋಡಂಡ ಕೈಟ್ ಸಣ್ಣ ಪುಜಿಂಕ್ದ್ಲ ಪಾಡೊಲಿ ಲಾಯ್ಕಡ್. ಒಂದಿಂಚ ಗ್ರೇಟ್ ಮಲ್ತಂಡ ಲಾಯ್ಕ್ ಆಪುಂಡು ಅಲೆಂಚ. ನೆಕ್ಕಿತ್ತೆ ತರಕಾರಿ ಪಾಡ್ಗ. ಯಾನ್ ಮೂಲು ಒಂಜಿ ಕ್ಯಾರೆಟ್ ಅವೆಲ್ಲ ಗ್ರೇಟ್ ಮಲ್ದೆ, ಬೊಕ್ಕ ಒಂಜಿ ಕ್ಯಾಪ್ಸಿಕಮ್ ಪಂಡ ದೊಣ್ಣೆ ಮೆಣಸು, ಬೊಕ್ಕ ಒಂಜಿ ನೀರುಳ್ಳಿ. ನಿಕ್ಲೆ ಬೋಡಂಡ ಜೋಳ ಪಾಡೊಲಿ, ಇಜ್ಜಿಂಡ ಕ್ಯಾಬೇಜ್ ಪಾಡೊಲಿ. ನಿಕ್ಲೆಗ್ ಒವು ತರಕಾರಿ ಇಷ್ಟ ಉಂಡು ಅವೆನ್ ನಿಕ್ಲು ಪಾಡೊಲಿ ನೆಕ್ಕ್. ಇತ್ತೆ ನೆಕ್ಕ್ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ, ಬೊಕ್ಕ ರಡ್ಡ್ ಕಾಯಿ ಮುಂಚಿ, ಬೊಕ್ಕ ಒಂತೆ ಬೇವು ಸೊಪ್ಪು. ಇತ್ತೆ ಉಂದೆನ್ ಈತೆನ್ ಪಾಡ್ಗ, ಬೊಕ್ಕ ಪೊರ್ಲುಡು ಇತ್ತೆ ಮಿಕ್ಸ್ ಮಲ್ಪೊಡು. ಒಂಜಿ ಅರ್ಧ ಚಮಚ ಮುಂಚಿತ ಪೊಡಿಲ ಪಾಡೊಂದುಲ್ಲೆ ಯಾನ್. ನಿಕ್ಲೆ ಖಾರ ಜಾಸ್ತಿ ಬೋಡಂಡ ಪಾಡೊಲಿ. ಇತ್ತೆ ಎಡ್ಡೆಡ್ ಮಿಕ್ಸ್ ಮಲ್ಪುಗ. ತುಲೆ ಈತ ದಪ್ಪ ದಿವೊಡು ಉಂದು ಬಂದ, ನೀರಾರೆ ಬಲ್ಲಿ, ಉತ್ತಪ್ಪದ ಬಂದದ ಲೆಕ್ಕ ಆವೊಡು. ಇತ್ತೆ ನಮ ದೋಸೆ ಮಲ್ಪುಗ. ಮೂಲಿಯಾನ ಪ್ಯಾನ್ ದೀತೆ. ಕಾವಲಿಲ ಯೂಸ್ ಮಲ್ಪೊಲಿ ಬೋಡಂಡ. ಒಂದು ದಪ್ಪ ಪ್ಯಾನ್ ಲಾಯ್ಕ್ ಆಪುಂಡು ಉಂದೆಕ್ ದೋಸೆಗ್. ಒಂತೆ ಎಣ್ಣೆ ಮೈತೊನ್ಗ, ಮೂಲು ಪೂಜೊನ್ಗ ಅಲೆಂಚ. ಇತ್ತೆನೆಕ್ ಯಾನ್ ಒಂಜಿ ರಡ್ಡ್ ಚಮಚದಾತ್ ಬಂದ ಪಾಡೊಂದುಲ್ಲೆ. ಮಸ್ತ್ ಮಲ್ಲ ಮಲ್ಪರೆ ಬಲ್ಲಿ ಉಂದೆನ್, ಕಿನ್ಯ ಕಿನ್ಯ ಮಲ್ಪೊಡು, ಅವು ಪೊರ್ಲು ತೋಜುಂಡು. ಬೊಕ್ಕ ದಪ್ಪ ದೀವೊಡು, ತೆಳು ಆರೆ ಬಲ್ಲಿ. ತುಲೆ ಉತ್ತಪ್ಪದ ಲೆಕ್ಕನೆ ಆತೇ ಸೈಜ್ಡ್ ದಪ್ಪ ಅಲೆಂಚ. ಇತ್ತೆ ಒಂದು ಮೀಡಿಯಂ ಗ್ಯಾಸ್ ನಮ ಬೇಯ್ಪಾವೊಡು. 2 ನಿಮಿಷ ಒಂದು ದೋಸೆ ಬೇಯೋಡು. ಬಾಯಿ ಮುಚ್ಚಿದು ಬೇಯ್ಪಾಗ. ಇತ್ತೆ 2 ನಿಮಿಷ ಆಂಡ್, ಅಡಿಟ್ ಬೇಯ್ದನೊಂದು ದೋಸೆ. ಇತ್ತೆ ಮೇಲಿಡ್ ನಮ ಒಂತೆ ತುಪ್ಪ ಪಾಡೊನ್ಗ. ಮೇಲಿಡ್ ಒಂತೆ ನುಂಗುದ ಲೆಕ್ಕ ತೋಜುಂಡು. ತುಪ್ಪ ಇಜ್ಜಿಂಡ ನಿಕುಲು ಬೋಡಂಡ ಎಣ್ಣೆಲ ಪಾಡೊಲಿ. ಇದು ನಮ್ಮ ಮಗತ್ ಪಾಡ್ಗ ಒಂದು ದೋಸೆನ ತುಲೆಂಚ. ಅಡಿಟ್ ಲಾಯ್ಕ್ ಕಾಯ್ದು ಕ್ರಿಸ್ಪಿ ಆತು ನಾವು. ಇತ್ತೆ 2 ನಿಮಿಷ ಆಂಡ್, ಒಂದೊಂದು 2 ನಿಮಿಷ ಕೂಡ ಬೇಯ್ಪಾವೊಡು. ಇತ್ತೆ ಮಗತ್ ಪಾಡ್ದು ತೋಚ್ಪಾವೆ. ತುಲೆ ಲಾಯ್ಕಡ್ ಬೇಯ್ದನ್ ದೋಸೆ ಕ್ರಿಸ್ಪಿ ಆದ್ ಒಂದು ಬಾರಿ ಲಾಯ್ಕ್ ಆಪುಂಡು. ಖಾಲಿಯೇ ತಿನ್ನೊಲಿ ಉಂದೆನ್ ಬೋಡಂಡ, ಒಂದಿಕ್ ಚಟ್ನಿದ ದಾಲ ಅಗತ್ಯ ಇಜ್ಜಿ. ಫ್ರೆಂಡ್ಸ್, ಮಲ್ತು ತೂಲೆ. ಎನ್ನ ಒಂದು ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. Thank you so much.